ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ಶಾಲ್ಲರ್ ಮಾತಿರಲ್ಲ ಇಂಕ್ಲು ದೂರ ರೆಡಿ ಆತೀನಿ ಪಂಡ ಪೊಳಲಿ ಟೆಂಪಲ್ ಪೈ ರೆಡಿ ಆತೈತೆ ಬೈ 7 ಗಂಟೆ ಅಂಡ್ ಇಂಕ್ಲು ಒಂಜಿ ಗಾಯತ್ರಿ ಪೂಜೆ ಉಂಡು ಅಂಚ ಅದು ಪೋದು ಬರ್ಕ ಬಂದು ಬಾಲೇನು ರಿಕ್ಷಾಡ್ಲೆ ತೊಂಪೋತೇನೆ. ರಿಕ್ಷಾಡ್ ಫ್ಯಾಮಿಲಿದಕ್ಲು ಪೂರ ಪೋತೇರು ಅಂಚ ಬಾಲೇನು ರಿಕ್ಷಾಡ್ ಕಡಪುರ್ದ ಇಂಕ್ಲು ಗಾಡಿಡ್ ಪೋಯಿ ಪಂದು ಅಂಚೆತ್ತೆ ಅಲ್ಪ ಎಲ್ಲರಿಗೆ ಪೂಜೆ ಸ್ಟಾರ್ಟ್ ಪಂತೇರಿ ಮುಲ್ಪನೆ 7 ಗಂಟೆ ಅಂಡು ತೂಕ ಪೋಯಿ ಅಂಚ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪುಗ ಬಂದು ಕೊಳಲಿದ್ದ ಟೆಂಪಲ್ ಪೂರ ಆಲ್ಮೋಸ್ಟ್ ತೂದುಪ್ಪರ್ ಮಾತೆರ್ಲ ಕುಡ್ಲದಕ್ಲದ ಆಂಡಲ ಒಂಜಿ ಫ್ರೆಂಡ್ಸ್ ಇತ್ತೆ ಪೋತುಲ್ಲ ಎಂಕುಲು ಮೇಯ್ನ್ ರೋಡ್ ಪೋತಿದ್ದ ಶಾರ್ಟ್ ಕಟ್ ಆಡ್ ಪೋತುಲ್ಲ ಮಲ್ಲೂರಾದ್ ಮೇಯ್ನ್ ರೋಡ್ ಬಂದು ಎಂಕ್ಲೆಗ್ ಕುಡುಪಾದ್ ಗುರುಪುರ ಕೈಕಂಬಾದ್ ಪಾಯರೆ ತಿಕ್ಕೊನು ಅಂಚಿರ್ದಾಂಡ ಬೀಸ್ ರೋಡ್ ಆದ್ ಪಾಯರೆ ತಿಕ್ಕೊಂಡು ಅಂಚ ಇತ್ತೆ ಎಂಕುಲು ಮಲ್ಲೂರಾದೆ ಪೋಂದುಲ್ಲ ದಯಪಂಡ ನೆಟ್ಟೆ ವೆಹಿಕಲ್ ಪೂರ ಕಮ್ಮಿ ನಮ್ಮ ಬೇಗ ರೀಚ್ ಆವು ನೀಮಿರ್ದಾದ ಪೋಂಡ ಆಲ್ರೆಡಿ ಲೇಟ್ ಆತನು ಎಂಕ್ಲು ಏಲರೆ ಕಲ್ಪ ರೀಚ್ ಆವಡಿತ್ತು ನಿಜವಾಗ ಮುಲ್ಪನೆಂತ ಏಲರೆ ಒಂದು ಬಂತು ಪೂಜೆ ಎನ್ಮರೆಕ್ಕಂದು ಬಂತೇರು ಪೂರ ಪಾನ ಎನ್ಮರೆ ಹಾಕ್ಬೋದು ಮುಲ್ಪನೆ ಲೇಟ್ ಆಂಡು ಐಕೊಂಜಿ ಶಾರ್ಟ್ ಕಟ್ ಹೋಗುದು ಬೇಗ ಬಕ್ಕಮ್ಮನ್ಕೋ ಶೋಕ್ ಆತನದ ಯಾನು ಬ್ರಹ್ಮಕಲ್ ಸಭೆ ಇತ್ತಿತ್ತೀಚೆ ಹಾಂ ಯಾ ಬ್ರಹ್ಮಕಲ್ ಸಭೆ ಇಚ್ಚಿ ಹಾಯ್ ಫ್ರೆಂಡ್ಸ್, ಎಂಕ್ಲು ರೀಚ್ ಆಯ ಟೆಂಪಲ್ಗೆ. ಎಂಕ್ಲು ಫಸ್ಟ್ ಉಲಾಯಿಗೆ ಪೋಯ ಉಲಾಯಿ ವೀಡಿಯೋ ಮಲ್ಪೇರ ಬುರ್ಜೇರು ಎಂಕ್ಲೆಗ್ ಅವು ಬೋರ್ಡುಲ ಪಾರ್ದಿತ್ತೇರು ಬೊಕ್ಕ ಮಂತ ವೀಡಿಯೋ ಅಂತೆ ಬೊಕ್ಕ ಬೊರ್ಚಿಂದಾಂಡು ಐಟ್ ಬೋರ್ಡ್ ಪಾರ್ದಿತ್ತಿರತ್ತೆ ಅಂಚೆ ಎಂಕ್ಲು ಇತ್ತೆ ಪಿದೆ ಅಂಗನಾಡು ಸುತ್ತು ಬರೋದಿಲ್ಲ ಉಲಾಯಿ ವೀಡಿಯೋ ಕೇಂಡ ನಿಮ್ಮಲ್ದ ವೀಡಿಯೋ ಮನ್ಪೋಡ ಬೊಚ್ಚ ಮನ್ಪು ಮನ್ಪುಲೇಂದು ಬಂಡೆ ಗೊತ್ತಾಂಡೆ ನಾನು ಮನ್ಪುಲೇಂದು ಬಂದಾಗ ಇಟ್ಟು ಒಂಜಿ ಆಂಜು ಪನೊಂದುಲ್ಲೇರು ಮನ್ಪೋಚನ್ನ ಇಟ್ಟು ಬೋರ್ಡ್ ಪಾರ್ದೇರಿಂದು ಒಕ್ಕ ಮಂತೀಜ ಎಂಕದಾನೆ ಗೊತ್ತು ಯಾನ್ ನಿಜಟೆ ಬನ್ನಿ ಓಕೆ ಮನ್ಪುಲೇಂದು ದಯಪಂಡ ಮಸ್ತ್ ಜನ ಮನ್ಪುಪ್ಪೇರತ್ತ ವೀಡಿಯೋ ಅಂಚಾದ ಬನ್ನಿನಿ ಅಂದೆ ಸೂಪರ್ ಉಂಡು ದೇವಸ್ಥಾನ ಸೂಪರ್ ಆತನ ಮಾದ್ರಿ ಟೆಂಪಲ್ ಅವೇ ಮತ್ತೆ ನೈಟ್ ಟೈಮ್ ಉಡ್ಲ ಮಸ್ತ್ ಜನ ಉಲ್ಲೇರು ಅಮ್ಮ ಕೆಲಸ ಬಗ್ಗೆ ಯಾನೊಂದು ಶುರುವೇ ಬರ್ಪ ಬೇರೆ ಯಾನ್ ಬೈದಿನ ಲೆಜ್ಜಿ ಅಂದ ದೇವಸ್ಥಾನ ಸೂಪರ್ ಆತನ ಅದು ಅಂಚ ಗಾಯತ್ರಿ ಪೂಜೆ ಲೇಟ್ ಉಂಡು ತೋಜು ಡೌಟು ಅಂಚೆ ಎಂಕುಲು ಇತ್ತೆ ಪಿದೈ ಒಂಜಿ ತೂದು ಪೋಯಿ ಪಂದು ಬತ್ತೀನಿ ನಮ್ಮ ನಿಜವಾದ ಪಂಗಡ ನಮ್ಮ ಜಾತ್ರೆ ಟೈಮ್ ಉಡ್ದು ಇಂಚ ನಮ್ಮ ನಾರ್ಮಲ್ ಬತ್ತುಂಡ ನಮಕ್ ಕನ್ಪೆರೆ ಟೆಂಪಲ್ ತುಯ್ಯರ್ಲ ತಿಕ್ಕೊಂಡು ಅಂಚೆನೆ ನಮ್ಮ ಕೈ ಮುಗ್ಗೆರ್ಲ ಶೋಕು ತಿಕ್ಕೊಂಡು ಇಜ್ಜಿನ ಜಾತ್ರೆ ಟೈಮ್ ಉಡ್ ಬತ್ತುಂಡ ರಶ್ ಇಡಿ ದೇವೇರ ತುಯ್ಯರ್ಲಿ ಇಜ್ಜಿ ಒಂಚಿ ಪಾಯ ಚೆನ್ನಿಮಾ ಚೆನ್ನಿಮಾ ಇತ್ತೆ ಎಂಗಳು ಪ್ಯಾನ್ಸಿ ಪೋಂದುಲ್ಲ ಫ್ರೆಂಡ್ಸ್
ಒಂಜಿ ಬಾಲೆಗ್ ದೃಷ್ಟಿ ಕಾಜಿ ದೆಪ್ಪುಗ ಪಂದ್ ಅಳ್ಳ ದೃಷ್ಟಿ ಮನಿ ಇತ್ತಂಡು ಕಾಜಿ ಇಜ್ಜಾಂಡ್ ಅಂಚಾದ್ ದೆತ್ತೊನ್ಗ ಪಂದ್ ಪೋಂದುಲ್ಲ ತಾರ್ ತೊಷ್ಪೊಂದುಲ್ಲೇರ್ ತುಲೆ ಕಾಜಿ ಉಂದು ಸೈಜ್ ಎಲ್ಲಿ ಆಪುನು ಹೊರ ತುಯ್ಯ ದೆತ್ತೊನ್ಗ ಅಂದಾಂಡ್ ಇತ್ತ ಕರೆಕ್ಟ್ ಅವನುಂಡಲ್ಲಿ ಗಾಂಡ ನೆಕ್ಸ್ಟ್ ಒಂತೆ ಟೈಮ್ ಬುರ್ದು ಆವಂದು ಐಕ ಅವಿನ ಸೈಜ್ ತೂದು ಬೊಕ್ಕ ಬೊರ್ಚಿ ಪಂದ್ ಮಲ್ಲನೆ ದೆತ್ತೊನ್ಯ ಐರ್ದು ಬೊಕ್ಕ ಒಂಜಿ ಹೇರ್ ಬ್ಯಾಂಡ್ ದೆತ್ತೊನ್ಯ ಬಾಲೆಗ್ ಅವು ಶೋಕಿತ್ತನ್ ಇತ್ತ ರಿಕ್ಷಾಡ ಕುಲ್ದಿಪ್ಪುನ ಪಾರ್ದಿತ್ತಲ್ಲ ಅವೆನೆ ದೆತ್ತೊನ್ನಿ ಕುಜ್ಜಾಲ್ ಉಂಡು ಪಂದ್ ದೆತ್ತಿನತ್ತು ಒಂಜಿ ಸ್ಟೈಲ್ಗ್ ದೆತ್ತೊನ್ನಿ ಎಂಕ್ ಇಷ್ಟ ಅಂಡ ಐಕ್ ಶೋಕ್ ಉಂಡವು ಮಾತ್ರ ಮಸ್ತ್ ಸಾಫ್ಟ್ ಆದ್ಲುಂಡು ರಫ್ ಇಜ್ಜಿ ಕಿರಿಕಿರಿ ಆಪುಜಿ ಜೋಕ್ಲೆಗ್ ಅಂಚ ಅವಿನ ದೆತ್ತೊನ್ಯ ಅವೇತೆ ಪಾರ್ದು ತೂವೊಂದುಲ್ಲೆ ಯಾರು ಸ್ಟಾರ್ಟಿಂಗ್ ಕೊರ್ನ ಸೈಜ್ನು ಪಾರ್ ತೂವೊಂದುಲ್ಲೆ ಅವು ಕರೆಕ್ಟ್ ಆಂಡು ತುಲೆ ಆಂಡ್ ಅವು ನೆಕ್ಸ್ಟ್ ಒಂತೆ ಟೈಮ್ ಬುರ್ದು ಪೋಂಡು ಆವಂದು ಐಕ ಅದು ಬುರ್ಚಿ ಪಂದ್ ಒಂತೆ ಮಲ್ಲ ಸೈಜ್ ದೆತ್ತೊನ್ನಿ ಅಲೆಗ್ಯಾನ್ ಇತ್ತೆ ಒಂಜಿ ಕಾಜಿ ದೆತ್ತೊಂದು ಬೊಕ ಒಂಜಿ ಪೋಯಿ ನಮ್ಮ ಪಂದ್ ಫ್ರೆಂಡ್ಸ್ ಎಂಗ್ಲ ಪೂಜೆ ಪೂರ ಅಂಡ್ ಇತ್ತ ಪೂಜೆ ಪೂರ ಆದ್ ರಿಟರ್ನ್ ಇಲ್ಲಾಗ ಪೋಂದುಲ್ಲ ಎಂಗ್ಲೆ ಗಾಯತ್ರಿ ಪೂಜೆ ಲಾಸ್ಟ್ ದ ಒಂತೆ ಪೂಜೆ ತಿಕ್ಕನ ಎಂಗ್ಲಿ ಪೋನಾಗ ಆಲ್ಮೋಸ್ಟ್ ಪೂಜೆ ಆದಿತ್ತನು ಇಜಿಂದ ಪೂಜೆ ಆದಿಪ್ಪು ಜನ್ಮರೆ ಆಪುನ್ ಪೂಜೆ ಅನ್ನಾಗ ಇನ್ನು ಇದಾದನ ಬೇಗ ಸ್ಟಾರ್ಟ್ ಮಂತದೇರು ಅಂಚ ಪೂಜೆ ಲಾಸ್ಟ್ ಮೂಮೆಂಟ್ ತಿಕ್ಕನ ಎಂಗ್ಲೆಗ್ ಚಿತ್ತ ಪೂಜೆ ಪ್ರಸಾದ ಪೂರ ಅಂಡಿದೆ ತೊಂದು ನನಗೆ ಇಲ್ಲಾಗೆ ಪೋಂದುಲ್ಲ ಪೋನಾಗ ದೂರಾಣ ರೆಸ್ಟೋರೆಂಟ್ ಪೋಯಿ ಪಂದುಲ್ಲ ತೂಡು ಮಂಜೂರ್ ದಲ್ಪ ಮೀನಿ ಓಣೆಡ್ಡೆ ರೆಸ್ಟೋರೆಂಟ್ ಉಂಡ ಬಂದು ತೂಕ ನಿಖಿಲ್ನ ಶೇರ್ ಮಾಡ್ಕೋಯಾನು ಫೋನಾಗ ಓಕೆ ಫ್ರೆಂಡ್ಸ್ ಇತ್ತು ಎಂಕ್ಲು ರೆಸ್ಟೋರೆಂಟ್ ಬತ್ತ ಮಂಜೂರು ದಲ್ಪ ಒಂಜಿ ರೆಸ್ಟೋರೆಂಟ್ ಇತ್ತನು ಫ್ಯಾಮಿಲಿ ರೆಸ್ಟೋರೆಂಟ್ ಅಂಚ ಅಡೆಗಿತ್ತೆ ಬತ್ತ ಎಂಕ್ಲು ಬನ್ನಾಗ ಹೊರ್ಬಾರೆ ಆತನು ಟೈಮು ಅಂಚ ಅದು ಪೂರ ಕೆಲವೊಂಜಿ ಕ್ಲೋಸ್ ಆದಿತ್ತನು ಸಂಡೇ ಐತೆ ಅಂಚ ಒಂಜಿ ಓಣ ತಿಕ್ಕನ ಎಂಕ್ಲೆಗ್ ತುಲೆ ಪೂರೆಲ್ಲ ಕುಲ್ದ ಪೂರೆಲ್ಲ ಆರ್ಡ್ರ್ ಮಲ್ತೇರು ಆಲ್ಮೋಸ್ಟ್ ಎನ್ನ ಹಸ್ಬೆಂಡ್ ಫಸ್ಟ್ ಟಿಕ್ ಆರ್ಡ್ರ್ ಮಲ್ತೇರು ಎಂಕ ಟಿಕ್ಕ ಎಷ್ಟೇ ಇಜ್ಜಿ ನಾನು ಕಬಾಬ್ ಆರ್ಡ್ರ್ ಮಲ್ತಿತ್ತೆ ಯಾರು ಟೇಸ್ಟ್ ತೋದಿಲ್ಲ ತುಲೆ ಬೊಕ್ಕ ಅಲ್ಲೇ ಅಕುಲ್ಲ ಟಿಕ್ಕ ಆರ್ಡ್ರ್ ಮಲ್ತೇರು ಬೊಕ್ಕ ಮಾತೆಲ್ಲ ನಮ್ಮ ಒಂಜಿ ಹಾಫ್ ಬಿರಿಯಾನಿ ಆರ್ಡ್ರ್ ಮಲ್ತ ಜ್ಯೂಸ್ ಪೂರ ಆರ್ಡ್ರ್ ಮಲ್ತದ ಅಂಚ ಓಕೆ ತಿನ್ನೊಂದುಲ್ಲ ಇತ್ತೆ ಟೇಸ್ಟ್ ಓಕೆ ಇತ್ತಂಡು ಆಂಡ ಮಸ್ತ್ ಶೋಕ್ ಇಜ್ಜಂಡು ಸಾಧಾರಣ ಇತ್ತಂಡು ನಮ್ಮ ಕುಡ್ಲದ ರೆಸ್ಟೋರೆಂಟ್ ಲಾಕ ಟೇಸ್ಟ್ ಇಜ್ಜಿ ಮುಲ್ಪ ಬೊಕ ಇನಿ ಸಂಡೆಲ ಅತೆ ಅಂಚ ಪೂರ ರೆಸ್ಟೋರೆಂಟ್ ಕ್ಲೋಸ್ ಇತ್ತನು ಕೆಲವೊಂಜಿ ಮಾತ್ರ ಓಪನ್ ಇತ್ತಿನ ಅಂಚ ಇಡೆಗ್ ಬತ್ತೀನಿ ಅಂಚ ಎಂಕ್ಲ ಬಾಲೆ ಮಾತೇರ್ನಲ ಮೋನಿನಿ ತೋಂದುಲ್ಲ ಅಲ್ಲಿ ತಿನ್ನಾಗ ಎಂಕ್ ದಾನೆ ಕೊರೊಂದಿಜ್ಜೇರು ಪಂದ್ ಅಲೆಗ್ ನಾನ್ ವೆಜ್ ಎಂಕ್ಲು ಕೊರೊಂದಿಜ್ಜ 1 year ಆವಡ್ ಪಂದ್ ಇತ್ತೆ ಖಾಲಿ ವೆಜ್ ಎಂಕುಲು ಬೇಯ್ಪಾಯಿನ ವೆಜ್ ಮಾತ್ರ ಕೊರ್ಪುನಿ ಅಂಚ ದಾಲ ಕೊರ್ತಿಜ್ಜಲೆಗ್ ಓಕೆ ಫ್ರೆಂಡ್ಸ್ ನನ್ನ ಇಲ್ಲಾಗ ಪಿದಾಡು ನೀವು ಆಲ್ರೆಡಿ ಲೇಟ್ ಆತನ ನೈಟ್ ಅಂಚಾದ ಈ ವಿಡಿಯೋ ನಿಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಬೊಕ ಏರ್ಪುರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿಜೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್ ಓಕೆ ನೆಕ್ಸ್ಟ್ ದ ವಿಡಿಯೋ ತಿಕ್ಕಗ ನನ್ನ